ಮಾತೆರೆಗ್ಲ ಸುಲ್ಮೆಲು ತುಳುವೆರೆ ಕೈರುಚಿಗೂ ಮಾತೆರೆಗ್ಲ ಮೋಕೆದ ಸ್ವಾಗತ ಎನ್ನ ಪುದರ್ ಅಶ್ವಿನಿ. ಇದು ನಮ್ಮ ಚಾನಲ್ ದಾದ ರೆಸಿಪಿ ಪಾದ ನಿಕ್ಲೆಗ್ ತೂನನಿ ಗೊತ್ತಾದಿಪ್ಪು ಅಂಚೆನೆ ನಮ್ಮ ಕುಡ್ಲಾಡ್ ಉಂಡತಿ ಮೀನ್ ಏತ್ ಫೇಮಸ್ ಉಂಡತಿ ಅಂಚೆನೆ ನುಂಗೇಲ್ ಮೀನ್ಲ ಅತೆ ಫೇಮಸ್ ಉಂಡೊಂದು ಪನುಲಿ ಇನಿಯಾನ ನುಂಗೇಲ್ ಮೀನ್ದ ಒಂಜಿ ಸಾರ್ದ ರೆಸಿಪಿ ಪಾಡೊಂದುಲ್ಲೆ ತೂಲೆ ಎನ್ನ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ ಅಂಚೆನೆ ಕುಕಿಂಗ್ ವಿಡಿಯೋಸ್ ಪೂರ ತೂವರೆ ಇಂಟ್ರೆಸ್ಟ್ ಪುರತೆ ಅಕ್ಲೆ ಪೂರ ಶೇರ್ ಮನ್ಪುಲೆ ಮಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇತ್ತೆ ನಮ್ಮ ನುಂಗೇಲ್ ಸಾರು ಎಂಚ ಮಲ್ಪುಂದು ತುಕ್ಕ ಇನಿ ನಮ್ಮ ಗೋಲೈ ತರುತ್ತ ನುಂಗೇಲ್ ಸಾರು ಮಲ್ಪುಗ ತುಲೆ ಶೋಕ್ ಹಾಪುಂಡು ನುಂಗೇಲ್ ಸಾರು ಮಲ್ತು ನಡತೆ ಮಸ್ತ್ ಶೋಕ್ ಹಾಪುಂಡು ನೆತ್ತನ ಮಾಡೋತೆ ಮುಟ್ಟೆನ್ ಪೂರ ದೆತ್ತದು ನತೆ ಪೂರ ತರ ಮುಟ್ಟೆ ದೆತ್ತದು ಲಾಯಕಡೆ ನೀರ್ ಮೈತದು ದೆಕ್ಕದು ಒಂಚೂರು ನೀರ್ ಬಾರ್ದು ಇಕ್ಕ ಬೊಕ್ಕ ಯಾನು ಇನಿ ನುಂಗೇಲ್ ಸಾರಿಗೆ ಕುಕ್ಕು ಪಾರ್ದು ಮಲ್ತೊಂದುಲ್ಲ ಮಸ್ತ್ ಶೋಕ್ ಹಾಪುಂಡು ಕುಕ್ಕು ಪಾರ್ದು ನುಂಗೇಲ್ ಸಾರು ಮಲ್ತೊಂಡು ಮಸ್ತ್ ಶೋಕ್ ಹಾಪುಂಡು ಒಂದು ಕುಕ್ಕುದ ಚೋಲಿ ಉಂಡತೆ ಚೂರು ದಪ್ಪ ಉಂಡು ಐಕೆ ಅನ್ ಚೋಲಿನ ದೆಪ್ಪೆ ತೆಡುತ್ತನ ದೆಪ್ಪೊಂದು ಇಜ್ಜಿ ಒಂದು ದಪ್ಪ ಉಂಡತೆ ಐಕೆ ಅನ್ ದೆತ್ತೊಂದುಲ್ಲೆ ಮಲ್ಪುಗ ನೆಕ್ ಮುಂಚಿ ಜಾಸ್ತಿ ಬೊರ್ಚಿಂದು ಎಚ್ಚ ಖಾರ ಎರೆಜ್ಜಿದಲ್ಲ ಅಂಚ ಮುಂಚಿ ಕಮ್ಮಿಯೇ ಯಾನೊಂಜಿ ಈತು ಮುಂಚಿಗೆ ತೊಂದೆ ನೆಟ್ಟೊಂಜಿ ಏಲ್ ಮುಂಚಿಂಡು ಬೊಕ್ಕ ನಿಕ್ಕನ್ನ ಕ್ವಾಂಟಿಟಿಗ್ ತೂದು ಪಾಡೊಂಡ ಡಾಂಡು ಅಂಚೆನೆ ಒಂಜಿ ಮುಷ್ಟಿದಾತ್ ಕೊತ್ತಂಬರಿ ಪಾಡೊಂದುಲ್ಲೆ ಅರ್ಧ ಸ್ಪೂನು ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಕರಿಮೆಣಸು ಚೂರು ಅರ್ಧ ಸ್ಪೂನ್ ದಾತ್ ಸಾಸಿವೆ ಪಾಡೊಂದುಲ್ಲೆ ಒಂಜಿ ಸ್ಪೂನ್ ದಾತ್ ಜೀರಿಗೆ ಪಾಡೊಂದುಲ್ಲೆ ಓಮ ಪಾಡೊಂದುಲ್ಲೆ ಒಂಚೂರು ಮೆತ್ತೆ ಪಾಡೊಂದುಲ್ಲೆ ಈ ಸ್ಪೂನ್ಡು ಮೆತ್ತೆನ್ ಮಾತ್ರ ಪೊತ್ತುದಿನಿ ನಾನು ಬಕ್ಕ ಓವೆನ್ನ ಪೊತ್ತುದುಜಿ ಬಕ್ಕ ಒಂಚೂರು ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಬೆಳ್ಳುಳ್ಳಿದ ಎಸಲ್ ಪಾಡೊಂದುಲ್ಲೆ ಒಂಜಿ 4 ಪಾಡಿಯೆ ಬಕ್ಕ ಒಂಜಿ ಕಪ್ ದಾತ್ ತಾರಾಯಿ ಪೆದಿತ್ತೆ ಇತ್ತೆಂದೆ ನಮ್ಮ ಒಟ್ಟಿಗೆ ಕಡೆಕ ಚೂರು ಮಂಜಲ್ ಪಾಡ್ಗ ನೆಕ್ಕಿತ್ತೆ ಯಾನು ಪುಲಿ ಪಾಡೊಂದು ಇಜ್ಜಿ ದಯಪಂಡ ನಮ್ಮ ಕುಕ್ಕು ಪಾಡುವತ್ತೆ ಅಂಚಾದ ಪುಲಿ ಪಾಡೊಂದು ಇಜ್ಜಿ ಕುಕ್ಕು ಇಜ್ಜಿಡೆ ಪುಲಿ ಪಾಡೋಡು ಹಾಕೊಂಡು ಒಂತೆ ಪುಲಿ ಪಾಡೋಡು ಹಾಕೊಂಡು ಇತ್ತೆ ನಮ್ಮ ಫಸ್ಟ್ ಕುಕ್ಕು ಪಾಡ್ದು ನೀರ್ ಮೈತು ಬೇಯರದಿಕ್ಕ ಯಾನ್ ಕುಕ್ಕು ನುಂಚೆನೆ ಒಂಜಿ ರಫ್ ಆದ್ ಕಟ್ ಮಲ್ದಿ ಒಂದೆ ಇತ್ತೆ ನೆಕ್ ಪಾಡ್ಗ ಕುಕ್ಕು ಬೇಯಡು ಯಾನು ಕುಕ್ಕು ಪಾಡ್ನೆಟ್ಟಾದ್ರ ನೆಕ್ ಟೊಮೆಟೊ ಬಕ್ಕ ಪುಳಿ ದಾಲ ಪಾಡೊಂದು ಇಜ್ಜಿ ಕುಕ್ಕು ಪಾಡು ಜಿಡ ಟೊಮೆಟೊ ಪೂರ ಪಾಡೋಡು ಹಾಕೊಂಡು ನೆಕ್ಕೊಂತ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಉಪ್ಪು ತೂದು ಪಾಡೊಂಡು ಹಾಪುಡು ನುಂಗೇಳ್ ಕೆಲವರು ಉಪ್ಪು ಉಪ್ಪುಡು ಒಂದು ನುಂಗೇಳ್ ಆತ ಉಪ್ಪಿಜ್ಜಿ ಅಂಚದ ಪಾಡೊಂದುಲ್ಲ ಇತ್ತೆ ಒಂದು ಬೇಯ್ತುಂಡು ಕುಕ್ಕು ಬೇಯ್ತುಂಡು ಇತ್ತೆ ನಮ್ಮ ನೆಕ್ ನುಂಗೇಳ್ ಪಾಡ್ಗ ಒಂಚೂರು ಬೇಯ್ಯಡುದು ಮಗ ನಮ್ಮ ಆರೇಪುನ್ ಪಾಡ್ಗ ನೆಕ್ ನೆಕ್ಕಿತ್ತೆ ನಮ್ಮ ಮಸಾಲನ್ ಪಾಡ್ಗ ನೆಕ್ಕಿತ್ತೆ ನಮ್ಮ ಕಡೆ ದೀತಿನ ಮಸಾಲನ್ ಪಾಡ್ಗ ಮಸಾಲ ಉಂಡತೆ ಕಡೆನ ಮಸ್ತ್ ಸ್ಮೂತ್ ಆದ್ ಮಸ್ತ್ ನೈಸ್ ಅದಕ್ಕೆ ನೆನ್ ಕಡೆ ಉಡು ಜಾಸ್ತಿ ತೆಳುದಿಯರೆ ಬಲ್ಲಿ ಇನ್ನು ಒಂತೆ ಗಸಿ ಅದಿತ್ತನ ನೆಡ್ಡೆ ಅದಾದಿ ಓಡು ಒಂದಿತ್ತೆ ಒಂತ ಕೊದ್ದಿಯಾಡು ಅದಾಗ ಗೊತ್ತಾಪುಂಡು ನುಂಗೆಳ್ಳು ಒಂತೆ ಉಪ್ಪು ಉಪ್ಪುಣತೆ ಒಂಚೂರು ಕಾರುಂಡು ಚಪ್ಪೆ ಎತ್ತನ ಬಕ್ಕ ತೂದು ಪಾಡೋನು ಇಂದು ಉಪ್ಪುನು ಕೊದ್ದಿಯಾಡಿತ್ತೆ ಒಂದು ಜಾಸ್ತಿ ತೆಳುದಿಯರೆ ಬಲ್ಲಿ ಒಂತೆ ಗಸಿ ಟೈಪೆ ಉಪ್ಪುಡು ಹಾಪುಂಡು ತುಲಿ ಬಕ್ಕ ಚೂರು ದಪ್ಪಲ್ಲ ಹಾಪುಣುಂದು ನಿಖಲವರ ಟ್ರೈ ಮನ್ಪುಲು ಇಂಚ ಪಜ್ಜಿ ಸಾಮಾನು ಪಾಡ್ದು ಮನ್ಪುಲು ಎಡ್ಡೆ ಹಾಪುಣುದು ನುಂಗೇಳ್ ಸಾರಿಗಂತೂ ಎಡ್ಡೆ ಹಾಪುಣು ಇಂಚ ಯಾನ್ಲ ಫಸ್ಟ್ಗೆ ಪೊತ್ತುದು ಮಲ್ತೊಂದಿತ್ತೆ ನಮ್ಮ ಇಂಚೇನಿ ಪಜ್ಜಿ ಸಾಮಾನು ಪಾಡ್ ಮಲ್ಪು ನುಂಗೇಲ್ ಸಾರಿಗೆ ಮಸ್ತ್ ಎಡ್ಡೆ ಹಾಪುಂಡು ಇತ್ತೊಂದು ಕೊದ್ದ್ಯಾಡು ಬಾಯಿ ಮುಚ್ಚಿದಿಕ್ಕ ಯಾನ್ ಒಂಜಿ ನೀರುಳ್ಳಿನ ಕಟ್ಟು ಮಲ್ದಿ ಒಂದೆ ನೆಕ್ಕಿತ್ತೆ ಒಂಜಿ ಸ್ಪೂನ್ ದಾತ್ ಒಂಚೂರು ತಾರದೆಣ್ಣೆ ಪಾಡ್ಗ ಯಾವಿತ್ತು ಇತ್ತೊಂದೇನು ಮಿಕ್ಸ್ ಮನ್ಪೊಡವೆ ಶೋಕುಡು ಮಿಕ್ಸ್ ಮನ್ಪೊಡು ತಾರದೆಣ್ಣೆಡು ಇತ್ತೆ ಮೂಲ ಅರೇಪುಲ ಕೊದ್ದಿಂಡು ತುಲಿ ಲಾಯಕುಡು ಕೊದ್ದಿಂಡು
ತುಲೆ ಅರೆಪ್ ಕೊದ್ದಿನತೆ ನೆಕ್ಕಿತ ನಮ ನೀರುಳ್ಳಿ ಪಾಡೋಣ್ಗ ಒಂದು ಎಡ್ಡೆ ಹಾಪುಂಡವೆ ಒಂದು ನೀರುಳ್ಳಿ ನಿಂಚ ಪಾಂಡ ತಾರದೆಣ್ಣೆ ಮಿಕ್ಸ್ ಮಾಡ್ತೀವಿ ಎಡ್ಡೆ ಫ್ಲೇವರ್ ಬರ್ಪುಂಡು ತಾರದೆಣ್ಣೆದ ಬಕ್ಕ ನೀರುಳ್ಳಿದ ಪೂರ ಎಡ್ಡೆ ಹಾಪುಂಡು ತುಲೆ ನಿಕುಲ ಮಲ್ಪುಲೆ ಎಂಚೇನಿ ನುಂಗೆಲ್ದ ಕಮ್ಮೆನ ಬರ್ನಾಗ ಒಣಸ್ ಮಲ್ಪುಗಂದ ಒಂದುಂಡು ಇಂಚ ನುಂಗೆಲ್ ಕಂತ ದೀಂಡ ಮೀನು ಪಿರಿ ಎತ್ತಂಡ ಪೂರ ನಮಕ್ ನುಂಗೆಲ್ ಸಾರು ಮಂತದ ಎಂಚಲ ಉನೋಲಿ ಮೀನ್ ಬೋಡುಂದ ಇಜ್ಜಿ ಅದಗ ಪಜ್ಜಿ ಮೀನ್ ಬೋಡುಂದ ಇಜ್ಜಿ ನುಂಗೆಲ್ ಮೀನ್ ಇತ್ತಂಡ ಎಂಚಲ ಉನೋಲಿ ನುಂಗೆಲ್ ಕಂತ ದಿಂಡೋಣತಿ ಕೆಲವು ದಿನ ಕಾಪುಂಡು ನಂಕ್ ಒಂತ ದಿನ ಬರ್ಪುಂಡು ಮೀನಂಡ ಒಂದೇ ದಿನ ಖಾಲಿ ಆಪುಂಡು ಮೀನ್ಲ ಪಿರಿಯತೆ ಇತ್ತೆ ನುಂಗೆಲ್ ಮೀನೆ ಬೆಸ್ಟ್ ನುಂಗೆಲ್ಲ ಪಿರಿಯೋಂಡು ಅಂಡ ಮಲ್ಲೆಜ್ಜಿ ಹೊರ ಕಂತಂಡು ಒಂತ ದಿನ ಕಾಪುಂಡು ನುಂಗೆಲ್ ಮೀನು ಲಾಯ್ಕ್ ದೊಂಬುಡು ನುಂಗಾದಿಂದ ಲಾಯ್ಕ್ ಆಪುಂಡು ಮರಿಯಲಕ್ ಒಂದು ಒಂಚೂರು ಕೊದ್ದಿಂಡೆ ಯಾವು ನೀರುಳ್ಳಿ ಒಂಚೂರು ಬೇಯ್ಯಾಡು ಟೊಮೆಟೊ ಪೂರ ಯಾನ್ನೆಕ್ ಪಾರ್ದುಜಿ ಪಾಡೋಲಿ ಬೋಡಿತ್ತಂಡ ಯಾನ್ ಪಂಡ ನೆಟ್ಟು ಕುಕ್ಕು ಪುಳಿ ಉಂಡದೆ ಅಂಚ ಯಾನ್ ಪಾಡ್ಜಿ ಬೋಡಿತ್ತಿಂಡ ಪಾಡೋನ್ಲೆ ನಿಕುಲು ಲಾಯ್ಕಡು ಕೊದ್ದಿ ಒಂದುಂಟು ತುಲೆ ಆಹಾ ಎರೆಕ್ ಪೂರ ಇಷ್ಟ ನುಂಗೆಲ್ ಮೀನ್ ಪನ್ಲೆ ಕಮೆಂಟ್ ಮಂತದ್ದು ಹೆಂಗೆ ಕಡ ಪುರ ಆಪುಜಿ ಮಾತ್ರ ನಿಕುಲ್ಲ ಎಂಚೇನೆ ಮಲ್ತದ್ದು ಉನ್ಲೆ ಅವೇ ಒನಸ್ ಮನ್ಪುಲೆ ಒನಸುಗುಂದತ್ತು ನೆಕ್ಕಿತ್ತೊಂಜಿಡತೆ ಒಂಜಿ ಲಾಯ್ಕಡು ಅರಿತ ರೊಟ್ಟಿ ಮಂತದ್ದು ತಿಂದು ನೋಡತೆ ಎಡ್ಡೆ ಕಾಂಬಿನೇಷನ್ ಮಾತ್ರ ಯಾನಿನಿ ಕಪ್ಪ ರೊಟ್ಟಿ ಮಲ್ದಿನ ಎತ್ತನ್ ಚಾಕ್ ಅಂಚರ ಅಡ್ಡುವರಿದ್ದು ನೀನಿತ್ತ ನೆಟ್ಟೆ ತಿನ್ಪಿ ನಮ್ಮ ತುಲೆ ನುಂಗೆಲ್ ಸಾರು ರೆಡಿ ಆಂಡ್ ಇನ್ನಿತ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಂಡ್ ಪಂದ್ಯಾನ ಎನ್ವೆ ಅಂಚೆನೆ ಇಷ್ಟ ಆದಿತ್ತಂಡ ಎನ್ನ ವೀಡಿಯೋಗೊಂಜಿ ಲೈಕ್ ಕೊರ್ಲೆ ಎನ್ನ ಚಾನಲ್ ಅನ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಮಾತಾಡಿಲ್ಲ ಶೇರ್ ಮನ್ಪುಲೆ ತಿಕ್ಕಗ ನಾನೊಂಜಿ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಸಲ್ಮೇಲು